ಹಾಯ್ ಗೈಸ್ ಯಾರೆಲ್ಲರು ಒಗ್ಗಟ್ಟು ಪೂರ ಏರೆಗೆ ಇಷ್ಟ. ಒಗ್ಗಟ್ಟಿನ ಆಟ. అనసూయక్క ఫస్ట్ రాత్రి హాయ్ అన్న. హాయ్ అనసూయక్క ఎంచెల్లారు లైవ్ ಸ್ವಾಗತ. ವನಸ್ ಅಂಡೆ ದಾದಾ ಸ್ಪೆಷಲ್ ಅಂಡೆ ವನಸ್ ದಾದೆ ಸ್ಪೆಷಲ್ ಲೈಕ್ ಕೊಡ್ತೆ ಸ್ಪೆಷಲ್ ಗುಜ್ಜೆ ಕೊಡೆಲ್ಲ ಫಸ್ಟ್ ಬರ್ತೀನಿ ಲೈವ್ ಗೀರೆ ಏನಿಲ್ಲ ಫಸ್ಟ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲೆ ಗುಜ್ಜೆ ಇರ್ನ ವನಸ್ ಅಂಡೆ ರೇಗ್ ದಾದಾ ಅನುಸಾಯಕ್ಕ ಇನಿ ಉಂಡೆ ಒಗ್ಗಟ್ಟು ಎನ್ನ ಮಗಲ್ ಪನ್ಪುನು ನಿಕ್ಲೆಡ ಪಾತೆ ರೋಡುಗೆ ಲೈವ್ಗು ಪೋಯಿ ಎಂದು ಓ ಅಂದೆ ಪಾತೆರ್ಲೆ ದಾದ ಮಲ್ಪೇರು ಜೋಕ್ಲು ಇರ್ನ ರಜೆ ತಿಕ್ಕಂಡ ಜೋಕ್ಲೇಗಿತ್ತೆ ಲೈವ್ಗು ಪೋಯಿ ಪನ್ಪೆರತೆ ಅಂಚ ಇತ್ತೆ ಬರ್ತೀನಿ ರಜೆ ತಿಕ್ಕಂಡು ಓ ರಜೆ ತಿಕ್ಕಂಡೆ ಓಕೆ ನನ್ನ ತೊಂದರೆ ಇಜ್ಜಿ ಜೋಕ್ಲೆ ರಜೆ ಆತ ಅಂಚ 4 ಜನ ಒಳ್ಳೆ ರೈಡ್ ಇರಗದ ಸ್ಪೆಷಲ್ ಒನಸ ಅಂಡೆ ಬೊಕ್ಕ ಅಕ್ಕ ಬಾಬಾ ಉಳ್ಳೇ ಹುಷಾರುಳ್ಳೇರು ಅನುಸೂಯ ಅಕ್ಕ ಇರ್ನ ವನಸ ಅಂಡೆ ಇರಗದ ಸ್ಪೆಷಲ್ ವನಸ ಆತಜಿ ಲತ್ತಂಡೆ ಉಪ್ಪು ಕರಿ ಓ ಲತ್ತಂಡೆ ಉಪ್ಪು ಕರಿ ಬರ್ಸ ಬತ್ತಂಡೆ ಅಂಚಿ ಮುಲ್ಪ ಬರ್ಸ ಬತ್ತಂಡಿ ಅಕ್ಕಡ ಬೈಯಾಡು ಆಜಿ ಜನ ಉಳ್ಳೇರು ರೈಡ್ ಕೆಬಿ ಕೊರೊಂದು ಉಳ್ಳೇರು 7 ಜನ ಏರೆಗ್ ಒಗಟು ಪೂರ ಇಷ್ಟ ಉಂಡು ಪನ್ಲೆ ಯಾರಿಗೆಲ್ಲ ಒಗಟು ಇಷ್ಟ ಜ್ಯೋತಿ ಅಕ್ಕ ಬರ್ತೀರ ಹಲೋ ಓಪನ್ ಅಂದ್ರೆ ಹಲೋ ಜ್ಯೋತಿ ಅಕ್ಕ ಎಂಚಲ್ಲರು ಲೈವ್ಗೆ ಸ್ವಾಗತ ವನಸ ಅಂಡೆ ಜ್ಯೋತಿ ಅಕ್ಕ ದಾದಾ ಸ್ಪೆಷಲ್ ಜೋಕು ಹಾಯ್ ಮಾತ್ರೆಗ್ಲ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಿ ಎರಡೊಂದು ಲೈಕ್ ಕೊರ್ಲೆ
ಬರ್ಸ ಇಜ್ಜಿ ಇನಿ ಅನ್ನ ನೆಟ್ ಅಂತೆ ಬರ್ಸ ಇತ್ತುಂಡು ನೈಟ್ ಬರ್ಸ ಎತ್ತನೆ ಕೋಡೆ ನೈಟ್ ಮುಲ್ಲ ಬತ್ತನ್ ಬರ್ಸ ಅತ್ ಜೋರ್ ಇತ್ತು ಇನಿ ಅಂತ ಜೋರ್ ಇತ್ತನ್ ಬಯ್ಯಾಡ್ ಸೌಖ್ಯ ಅನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಓಕೆ ಓಕೆ ವನಸ ಆಂಡಿ ಅನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ವನಸ ಆಂಡೆ ದಾದಾ ಸ್ಪೆಷಲ್ ಇನ್ನಿಲ ಒಗಟು ಉಂಡು ಅನುಸೂಯ ಅಕ್ಕ ಜನ ಕಮ್ಮಿ ಉಂಡತ್ತೆ ಅಂಚಾಯ್ತ ಕೇಂದುಜಿ ಒಗಟು ನುರ್ಗೆ ಬದಾನೆ ಓಕೆ ಓಕೆ ನುರ್ಗೆ ಬದಾನೆನಾ ಈರ್ ಜ್ಯೋತಿ ಪನ್ನಗ ಎನ್ನ ಮಗಲೆಗ್ ಖುಷಿ ಆಂಡ್ ಅಲೆನ ಪುದರ್ ಜ್ಯೋತಿ ಅಂಚ ಓ ಜ್ಯೋತಿ ಪನ್ನಾಗ ಈರ್ನ ಮಗಲೆ ಖುಷಿ ಆಂಡೆ ಅಲೆ ಜ್ಯೋತಿ ಅಕ್ಕ ಈರ್ನ ಪುದರ್ ಪನ್ನಾಗ ಅನುಸೂಯ ಅಕ್ಕನ ಮಗಲೆಗ್ ಖುಷಿ ಆಂಡ್ಗೆ ಅನುಸೂಯ ಅಕ್ಕ ಹಾಯ್ ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ಈರ್ನ ಆಂಡೆ ವನಸ್ಕೆ ಏನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಎನ್ನ ವನಸ ಆಂಡೆ ಎಂಕ್ ಗುಜ್ಜೆ ಗಜಿಪ್ಪು ಗುಜ್ಜೆ ಗುಜ್ಜೆ ಜ್ಯೋತಿ ಅಕ್ಕ ಇರೆಗ್ ಅನಸೂಯ ಅಕ್ಕ ಹಾಯ್ ಪಂಡೆ ರವೆ ಹಾ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಇರೆಗ್ ಹಾಯ್ ಪಂಡೇರ್ ಅಲೆನ್ ಪನ್ಪುನ ಅಂದ್ ಅರೆ ಖುಷಿ ಆಂಡೆ ಓಕೆ ಓಕೆ ಪಾಪ ಪುದರ್ ದಾದೆ ಜ್ಯೋತಿ ದಾದ ಪಂಡಾರು ಐಕ್ ದಾದನ ಪುದರ್ ಉಂಡತೆ ಹಾಯ್ ಮಾತೆರೆಗ್ಲ ಅಕ್ಕ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ದಿವ್ಯ ಜ್ಯೋತಿಯ ದಾದ ಪಂಡಾರ್ ಅನಸೂಯ ಅಕ್ಕ ಈರ್ನ ಮಗಲ್ನ ಪುದರ್ ದಾದನ ಪಂಡಾರಿ ಎಂಕ್ ನೆನ್ಪಿಜ್ಜಿತ್ತು ಜ್ಯೋತಿ ಅಕ್ಕ ಒಗಟು ಗೊತ್ತುಂಡೆ ಒಗಟುಕ್ ಏನಾರ ಜನ ಕಮ್ಮಿ ಉಂಡು ಒಗಟು ಪನೊಡಿಗೆ ದಿವ್ಯ ಜ್ಯೋತಿ ಓ ದಿವ್ಯ ಜ್ಯೋತಿ ಅತೆ ಹಾಯ್ ದಿವ್ಯ ಜ್ಯೋತಿ ಎಂಚ ಉಲ್ಲಾರ್ ವನಸಾಂಡೆ ದಾದಾ ಸ್ಪೆಷಲ್ ಅರೆ ಲತ್ತಾಂಡೆ ಉಪ್ಪುಗರಿಗೆ ಇಜ್ಜಿ ಅನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ದಿವ್ಯ ಜ್ಯೋತಿ ಅಕ್ಕ ದೂರ ಪೋತೆರಿ ಅಕ್ಕ ಉಂಡಿಯ ಇಲ್ಲಾಡು ಇನಿ ಅಲ್ಪ ಬರ್ಸ ಬತ್ತುಂಡೆ ಅಂದ್ ಜ್ಯೋತಿ ಅಕ್ಕ ಇನಿ ಬರ್ಸ ಬತ್ತುಂಡು ಮುಲ್ಪ ಇನಿ ಮುಲ್ಪ ಬರ್ಸ ಬತ್ತುಂಡು ಕೋಣ ಮಲಗಿದೆ ಹಗ್ಗ ಹಾಸಿದೆ ಅನಸೂಯ ಕೋಣ ಮಲಗಿದೆ ಹಗ್ಗ ಹಾಸಿದೆ ಇರು ಒಗಟು ಪನೊಡ್ಗೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ ಪಂಡೆ ತುಲೆ ಕೋಣ ಮಲಗಿದೆ ಹಗ್ಗ ಹಾಸಿದೆ ಜೋರ್ ಬತ್ತುಂಡೆ ಜ್ಯೋತಿ ಅಕ್ಕ ಜೋರ್ ಬೈದುಂಡಿಯ ಬರ್ಸ ಕೋಣ ಮಲಗಿದೆ ಹಗ್ಗ ಹಾಸಿದೆ ಬಾಲೆ ಜೆತ್ತೆನಾ ಬಾಲೆ ಜೈದುಜೆ ನನೆ ಜೆಪ್ಪಡತ್ತೆ ಮಗಲ್ ಆನ್ಸರ್ ಪನ್ಪಲ್ಗೆ ಪನಡ್ ಕೋಣ ಮಲಗಿದೆ ಹಗ್ಗ ಹಾಸಿದೆ ಯಾನ್ಲ ಯಾಕಡ್ ಕಾರ್ಕಲಾಡ್ ಇತ್ತೆ ಎಂಕ್ ಬರ್ಸ ತಿಕ್ಕಿದ್ರಿ ಕಾರ್ಕಲಾಡ್ ಬರ್ಸ ಬೈದಿಜ್ಜಿಗೆ ಎಂಕಲ್ನ ಊರು ಕಾರ್ಲಾಡ್ ಬರ್ಸ ಬೈದಿಜ್ಜಿಗೆ
ಅನಸೂಯ ಅಕ್ಕ ಕೆಂಬುಡೆಗೆ ಪೊನೊಂದುಲ್ಲೆರ್. ಓಕೆ ಓಕೆ ಅಂದಂದು ಕೆಂಬುಡೆ ಬೊಕ್ಕ ಕೆಂಬುಡೆದ ಬಳ್ಳಿ ಬೂರು. ಕರೆಕ್ಟ್ ಆನ್ಸರ್ ಅನಸೂಯ ಅಕ್ಕ. ಕೆಂಬುಡೆ ಬೊಕ್ಕ ಕೆಂಬುಡೆದ ಬಳ್ಳಿ. ಗುಡ್ ಗುಡ್. ಏರಾವ್ ದಿವ್ಯ ಜ್ಯೋತಿ ಪನ್ಯ ಆ ತೀರೆ ಪಂಡರ. ದಿವ್ಯ ಜ್ಯೋತಿ ಗುಡ್. ಹ್ಞೂ ಅಂದೆ ಜೋರು ತೆಡಿಲ್ ಇತ್ತಂಡಿ ಅಂದಂದು ತೆಡಿಲ್ ಜೋರು ಇತ್ತಂಡಿ. ತೆಡಿಲ್ ಜೋರು ಇತ್ತು ಜ್ಯೋತಿ ಅಕ್ಕ. ಅನಸೂಯ ಅಕ್ಕ ಹಾಂ ಪನೊಂದುಲ್ಲೆರ್ ಮಗಲ್ ಪನ್ನಿಗೆ. ಓಕೆ ಓಕೆ ಮಗಲ್ ಪನ್ನಿ. ನೆಕ್ಸ್ಟ್ ಕುಡೊಂಜಿ ಕ್ವಶನ್ ಉಂಡು. ಕೆಂಪು ಬೆಟ್ಟದ ಮೇಲೆ 32 ಬಿಳಿ ಕುದುರೆಗಳಿವೆ. ಕಡಿಯುತ್ತವೆ, ತುಳಿಯುತ್ತವೆ, ಅರೆಯುತ್ತವೆ, ಅಗಿಯುತ್ತವೆ. ಕೆಂಪು ಬೆಟ್ಟದ ಮೇಲೆ 32 ಬಿಳಿ ಕುದುರೆಗಳಿವೆ. ಕಡಿಯುತ್ತವೆ, ತುಳಿಯುತ್ತವೆ, ಅರೆಯುತ್ತವೆ, ಅಗಿಯುತ್ತವೆ. ಆನ್ಸರ್ ಗೊತ್ತಿತ್ತಂಡ ಪಲ್ಲೆ. ಕೆಂಪು ಬೆಟ್ಟದ ಮೇಲೆ 32 ಬಿಳಿ ಕುದುರೆಗಳಿವೆ. ಕಡಿಯುತ್ತವೆ, ತುಳಿಯುತ್ತವೆ, ಅರೆಯುತ್ತವೆ, ಅಗಿಯುತ್ತವೆ. 4 ಜನ ಐಡುಡುಲ್ಲೆರ್. ನನ್ನಡ ಪಾತೆನು 2 ಜನ. ಬಾಯಿಗೆ ಓ ಬಾಯಿ 32 ಕೂಲಿ. ಸೂಪರ್ ಅನಸೂಯ ಅಕ್ಕ ಪಂಡೇರು. ಬಾಯ್ ಬಾಯ್ ಅಂದ್ ಸರಿ ಕೂಲಿ. ಕೂಲಿ ಕೂಲಿ. ಹಲ್ಲೋ ಜ್ಯೋತಿ ಅಕ್ಕ ಪಿದಾಡ್ನೆ. ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ. ಓಕೆ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್. ಸತೀಶನ್ನೇ ಬರ್ತೀರ ಹಾಯ್ ಲೈಕ್ ಕೊಡ್ತೆ ಪನೊಂದುಲ್ಲೆರ್ ಸತೀಶನೇ. ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶಣ್ಣ ಲೈಕ್ ಕೊರ್ನೈಕ್. ಥ್ಯಾಂಕ್ಸ್ ಲೈವ್ ಬತ್ತಿನೈಕ್. ಸತೀಶಣ್ಣ ಎಂಚೊಲ್ಲರು ಒಣ ಸಂಡೆ ದಾದಾ ಸ್ಪೆಷಲ್. ಕುಡೊಂಜಿ ಕ್ವಶನ್. ಯಾನ್ 10 ಪಂಡಿನ ಮಗಾಲ್ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಓಕೆ ಓಕೆ. ಬಿಸಿಲಿರಲಿ ನೆರಳಿರಲಿ, ಮಳೆ ಇರಲಿ ಗಾಳಿ ಇರಲಿ, ಹಗಲಿರಲಿ ರಾತ್ರಿ ಇರಲಿ, ಯಾವಾಗಲೂ ಹೊರಗೆ ಮಲಗಿರುತ್ತದೆ ಏನದು? ಸತೀಶಣ್ಣ ಹಾಯ್ ಪನೊಂದುಲ್ಲೆರ್ ಅಕ್ಕ. ಒಣ ಸಾಂಡ್ ಸ್ಪೆಷಲ್ ತೆತ್ತಿ ಟೊಮೆಟೊ ಸಾರು. ಓ ತೆತ್ತಿ ಬತ್ತಿಂಡೆ. ಕಾರ್ಕಳದ ಭತ್ತದ ಸಾಕಾಂಡ ಅನ್ನ ಜಪ್ಪುನ ನನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ಜ್ಯೋತಿ ಅಕ್ಕ ಈತ ಬಿಡ್ತು ಲೈಕ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ರೇಗ್. ಬಿಸಿಲಿರಲಿ ನೆರಳಿರಲಿ, ಮಳೆ ಇರಲಿ ಗಾಳಿ ಇರಲಿ, ಹಗಲಿರಲಿ ರಾತ್ರಿ ಇರಲಿ, ಯಾವಾಗಲೂ ಹೊರಗೆ ಮಲಗಿರುತ್ತದೆ ನಾನು ಯಾರು? ಚಪ್ಪಲ್ ಪನೊಂದುಲ್ಲೆರ್. ರಾಂಗ್ ಆನ್ಸರ್ ಅನಸೂಯಕ್ಕ. ಚಪ್ಪಲ್ 10. ಅನಸೂಯಕ್ಕ ಅಡ್ಡಬೂರಿಯ ಪನೊಂದುಲ್ಲೆರ್ ಸತೀಶನ್ನೇ. ಅನಸೂಯಕ್ಕ ಸತೀಶನ್ನೇ ಅಡ್ಡಬೂರಿಯರ್ಗೆ. ರಾಂಗ್ ಆನ್ಸರ್ ಚಪ್ಪಲಿ ಅಲ್ಲ. ಬಿಸಿಲಿರಲಿ ನೆರಳಿರಲಿ, ಮಳೆ ಇರಲಿ ಗಾಳಿ ಇರಲಿ, ಹಗಲಿರಲಿ ರಾತ್ರಿ ಇರಲಿ, ಯಾವಾಗಲೂ ಹೊರಗೆಯೇ ಮಲಗಿರುತ್ತೇನೆ ನಾನು ಯಾರು? ಸತೋಷನ್ನ ಲಕ್ಕಲೇವೆ ಅಡ್ಡಬೂರ್ನ್ಯಾರು. ನಾನು ಪಂತಜರಂದು ಲಕ್ಕಂದೆ ಕುಳ್ಳೊಡ್ಚಿ. ಗೂವೆಲಿ 10 ಸತೀಶಣ್ಣ. ಗೂವೆಲ್ 10. ಸತೀಶಣ್ಣ ಅವ್ರು ಬರ್ಸ ಬತ್ತಂಡ. ನಾಯಿ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. 10 ನಾಯಿ 10. ರಾಂಗ್ ಆನ್ಸರ್. ಬಿಸಿಲಿರಲಿ ನೆರಳಿರಲಿ, ಮಳೆ ಇರಲಿ ಗಾಳಿ ಇರಲಿ, ಹಗಲಿರಲಿ ರಾತ್ರಿ ಇರಲಿ, ಯಾವಾಗಲೂ ಹೊರಗೆ ಮಲಗಿರುತ್ತೇನೆ ನಾನು ಯಾರು?
ಬರ್ಸ ಬತ್ತಂಡು ಚೂರು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದೆ ಎಂಚಿ ಮಸ್ತ್ ಬರ್ಸ ಬತ್ತಂಡಿ ಬರ್ಸ ತೆಡಿಲ್ ಜೋರ್ ಬತ್ತಂಡು ನಾ ಎತ್ತ ಅನಸೂಯ ಅಕ್ಕವೆ ಸುಲಭ ಉಂಡಾಯ್ತು ಆನ್ಸರ್. ಸತೀಶ್ ಅಣ್ಣ ಗೊತ್ತುಜ್ಜಿ ಆನ್ಸರ್. ಭೂಮಿಯ ಭೂಮಿಡೆ ಉಂಡು ಸತೀಶ್ ಅಣ್ಣ. ಏತ ಅಕ್ಷರ ಉಂಡು ಪನ್ಲೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ ರಡ್ಡೆ ಅಕ್ಷರ ಅವೆ. ಸತೀಶ್ ಅಣ್ಣೆ ಭೂಮಿ ಯಾಕೇನೊಂದುಲ್ಲೆರ್ ಭೂಮಿಡೆ ಇಪ್ಪುನು ಅಕ್ಷರ ರಡ್ಡ ಅಕ್ಷರ ಅನಸೂಯ ಅಕ್ಕ ರಡ್ಡೆ ಅಕ್ಷರ ಇಪ್ಪುನು. ಮರ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮರ ಹತ್ತು ಅನಸೂಯ ಅಕ್ಕ ಮರ ಹತ್ತು. ಅವು ಜೆತ್ತದು ಇಪ್ಪುನುತುಲೆ ಮರ ಜೆಪ್ಪುಂಡ ಬಿಸಿಲಿರಲಿ ಗಾಳಿ ಇರಲಿ ಮಳೆ ಇರಲಿ ಬಿಸಿಲಿರಲಿ ನೆರಳಿರಲಿ ಮಳೆ ಇರಲಿ ಗಾಳಿ ಇರಲಿ ಹಗಲಿರಲಿ ರಾತ್ರಿ ಇರಲಿ ಯಾವಾಗಲೂ ಹೊರಗೆಯೇ ಮಲಗುತ್ತೇನೆ ನಾನು ಯಾರು. ರಡ್ಡೆ ಅಕ್ಷರ ಇಪ್ಪುನಿ ಸುಲಭ ಉಂಡು ಸತೀಶ್ ಅನ್ನೆ ಭೂಮಿ ಪಂಡೇರು ಭೂಮಿದ ಕೈತಲೆ ಭೂಮಿಡೆ ಇಪ್ಪುನು. ಕೈತಲ್ ಬತ್ತೇರು ಸತೀಶ್ ಅನ್ನೆ ಮಾತ್ರ. ಅಕ್ಷರ ರಡ್ಡೆ ಗ್ರಹ ಪನೊಂದುಲ್ಲೆರ್ ಗ್ರಹ ಹತ್ತ ಅನಸೂಯ ಅಕ್ಕ ಗ್ರಹ ಭೂಮಿಡ್ ಇಜ್ಜತ್ತ ಗ್ರಹ ಬೇತೆನೆ ಭೂಮಿ ಪಂಡ ಒಂಜಿ ಗ್ರಹ ಬೊಕ ಬೇತೆ ಗ್ರಹ ಇಪ್ಪುನತೆ. ಗ್ರಹ ಬಿಸಿಲಿರಲಿ ನೆರಳಿರಲಿ ಮಳೆ ಇರಲಿ ಗಾಳಿ ಇರಲಿ ಹಗಲಿರಲಿ ರಾತ್ರಿ ಇರಲಿ ಯಾವಾಗಲೂ ಹೊರಗೆಯೇ ಮಲಗಿರುತ್ತೇನೆ ನಾನು ಯಾರು. ಸತೀಶ್ ಅಣ್ಣನ ವನಸಾಂಡೆ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಸತೀಶ್ ಅಣ್ಣ ಇರ್ನ ವನಸಾಂಡೆ ದಾದ ಸ್ಪೆಷಲ್ ಅನಸೂಯ ಅಕ್ಕ ಕೇನೊಂದುಲ್ಲೆರ್. ಅನಸೂಯ ಅಕ್ಕ ಗೊತ್ತಿಜ್ಜಿ ಅಣ್ಣ ಪನೊಂದುಲ್ಲೆರ್ ಗೊತ್ತುಜ್ಜಿ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಕುಲರ ಕ್ವಶನ್ ಅನ್ಪತಿಲೆ ಬಿಸಿಲಿರಲಿ ನೆರಳಿರಲಿ ಮಳೆ ಇರಲಿ ಗಾಳಿ ಇರಲಿ ಹಗಲಿರಲಿ ರಾತ್ರಿ ಇರಲಿ ಯಾವಾಗಲೂ ಹೊರಗೆ ಮಲಗಿರುತ್ತೇನೆ ನಾನು ಯಾರು. ಎನ್ನವನ ಸಾಂಡ್ ಸ್ಪೆಷಲ್ ತೆಟ್ಟಿ ಟೊಮೆಟೊ ಸಾರ್ ಪನೊಂದುಲ್ಲೆರ್ ಅನಸೂಯ ಕರೆಗ್ ಎಗ್ ಬೊಕ್ಕ ಟೊಮೆಟೊ ಸಾರುಗೆ. ಸತೀಶ್ ಅಣ್ಣಗ್ಲ ಆನ್ಸರ್ ಗೊತ್ತುಜ್ಜ. ಅನಸೂಯ ಕಂದೆ ಪನೊಂದುಲ್ಲೆರ್ ಆನ್ಸರ್ ಸುಲಭ ಉಂಡು ರಡ್ಡೆ ಅಕ್ಷರ. ಎಂಕುಲು ಐಟ್ ಪೋಪತ್ತೆ ನಡತೊಂದು ಪೋಪತ್ತೆ ಕ್ಲೂ ಕೊರ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಎಂಕುಲು ನಡತೊಂದು ಪೋಪ ಗಾಡಿಡ್ ಪೋಪ.
ಎಂಕ್ಲು ಒಡೆಪುರ ಪೋಪುಜ ಡೈಲಿ ನಡತೊಂದು ಪೋಪ ಗಾಡಿಡ್ ಪೋಪ. ಸತೀಶ್ ಅನ್ನೆ ಸೇತುವೆ ಪನೊಂದುಲ್ಲೇರು. ಸೇತುವೆ ಅಲ್ಲ ಸತೀಶ್ ಅನ್ನ, ರಾಂಗ್ ಆನ್ಸರ್. ಮಂಡೆ ಓಡಿಸಿ ಸತೀಶ್ ಅನ್ನ, ಮಂಡೆ ಓಡಿಸಿ. ರಸ್ತೆ ಪನಂದುಲ್ಲೇರು ಅನಸೂಯಕ್ಕ. ಓ ರೈಟ್ ಆನ್ಸರ್, ರಸ್ತೆ ಕರೆಕ್ಟ್ ಆನ್ಸರ್. ಸತೀಶ್ ಅನ್ನ ಚೂರು ದುಂಪೋಯ್ರು ಆರು ಸೇತುವೆಗೆ ಪೋಯ್ರು, ರಸ್ತೆ. ಅನಸೂಯಕ್ಕ ಕರೆಕ್ಟ್ ಆನ್ಸರ್ ಕೊರಿಯರು, ರಸ್ತೆ. ಇಲ್ಲ ಬಿಸಿಲಿರಲಿ ನೆರಳಿರಲಿ ಮಳೆ ಇರಲಿ ಗಾಳಿ ಇರಲಿ ಹಗಲಿರಲಿ ರಾತ್ರಿ ಇರಲಿ ಯಾವಾಗಲೂ ಹೊರಗೆ ಮಲಗಿರುತ್ತೇನೆ, ರಸ್ತೆ. ಕರೆಕ್ಟ್ ಆನ್ಸರ್ ಅನಸೂಯಕ್ಕನ. ಮಗಲ್ ಬಂಡಿನೇ ಪನಂದುಲ್ಲೇರು ಅನಸೂಯಕ್ಕೆ. ಓಕೆ ಓಕೆ. ಸತೀಶನ್ನೇ ಪನೊಂದುಲ್ಲೇರು ಎಕಡೆ ಎನ್ನಿಯ ಯಾನ್ ಭೂಮಿ ಪಂಡೆ ಯಾನ್ ಪಂಡೆ ಅತ್ತೆ ಭೂಮಿದ ಕೈತಾಳ್ಡೆ ಭೂಮಿಡ ಇಪ್ಪುನು ಪಂಡೆ ಅತ್ತೆ ಸತೀಶನ್ನ. ಆಯ್ತಾ ಬಾನ್ಸಾರ್ ಭೂಮಿಯಿಂದ ಆಪುಜತೆವು ರಸ್ತೆನೇ ಅವಡೆ. ಮಗಲ್ ಪಂಡಿನಿ ದಿವ್ಯ ಜ್ಯೋತಿ ಪಂಡಿನಿಗೆ. ಓಕೆ ಓಕೆ ಸೂಪರ್. ದಿವ್ಯ ಜ್ಯೋತಿ ಮೂಜೆಕ್ ಉತ್ತರ ಕೊರಿಯರು, ಗುಡ್ ಗುಡ್. ಅಕ್ಷಯ್ ಬ್ರದರ್ ಬತ್ತೀರು. ಗುಡ್ಡೆ ಅಂಗಡಿ ಮುಟ್ಟನೆ ಬ್ರದರ್ ಅರ್ಕೇನೊಂದುಲ್ಲೇರು ಅಕ್ಷಯನ್ನೇ. ಎರಡಕ್ಕೇನು ಸತೀಶ್ ಅನ್ನಡಕ್ಕೆ ಎಂಡರ ಗುಡ್ಡೆ ಅಂಗಡಿ ಮುಟ್ಟನೆ ಅಂದೆ. ಎಂಕ್ಲೆ ಗೊಂಜಿ ಗುಡ್ಡೆ ಅಂಗಡಿ ಉಂಡು, ಎಂಕ್ಲೆ ಮುಟ್ಟನೆ ಅಂತೆ. ಮಗಲ್ ಚುರುಕು ಉಲ್ಲಲ್ಲ ಎಂಕ್ ಆತ್ ಗೊತ್ತಿಜ್ಜಿ ಅನ್ನ ಪನೊಂದುಲ್ಲೇರು ಅನಸೂಯಕ್ಕ ಅಂದೆ. ಓಕೆ ಓಕೆ. ನೆಕ್ಸ್ಟ್ ಕ್ವಶನ್. ಕರಿಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ, ನಾನು ಯಾರು? ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ, ನಾನು ಯಾರು? ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ, ನಾನು ಯಾರು? ಆಜಿ ಜನ ಒಲ್ಲೇರು ಏರೆಗ ಆನ್ಸರ್ ಗೊತ್ತುಂಡು. ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ, ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ. ಆನ್ಸರ್ ಗೊತ್ತುಂಡಾ? ಸತೀಶನ್ನೇ ಪನೊಂದುಲ್ಲೇರು ಮಗಲೆಗ್ ಕೊರ್ಲೆ ಬಿರಿಯಾನಿ ಈರ್ ತಿನ್ನಡೆ ಅನಸೂಯಕ್ಕ ಪನೊಂದುಲ್ಲೇರು. ಅನಸೂಯಕ್ಕ ಮಗಲೆಗ್ ಬಿರಿಯಾನಿ ಕೊರೊಡ್ಗೆ ಈರ್ ತಿನ್ನರ ಬಲ್ಲಿಗೆ ಸತೀಶನ್ನೇ ಪನೊಂದುಲ್ಲೇರು ಅಂದೆ. ಓಕೆ ಅನ್ನ ಕೊರ್ಕ ಪನೊಂದುಲ್ಲೇರು. ಅವೇ ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ. ನೆಕ್ಸ್ಟ್ ಕ್ವಶನ್. ಸತೀಶ್ ಅನ್ನ ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ. ಮೂಲು ಕರೆಂಟ್ ಎಕಡೆ ದಿಂಚಿ ಪೋಂದುಂಡು ಮಾರ 2-3 ಸಾರಿ ಪೋದು ಬತ್ತುಂಡು. ಸತೀಶನ್ನೇ ಕ್ಲೂ ಕೊರ್ಲೆಕೇನೋ ಅಂದುಲ್ಲೇರು. ಎಲ್ಲಿಯ ವಸ್ತಿಯೇ?
ಐನಾಕ್ಷರ ಉಂಡು ಸತೀಶ್ ನಾಯ್ಕ್ ಎಲ್ಲಿಯ ವಾಸ್ತು ಐನಾಕ್ಷರ ಉಂಡು. ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ. ಐನಾಕ್ಷರ ಉಂಡು ಆತೆ. ಕಾಪು ಮುದಾರ ಅಂಗಡಿ ಎಷ್ಟು ದೂರ ಅಂದಕ್ಕೆ ಏನಂದುಲ್ಲೆ ಅಕ್ಷಯನ್ನೇ. ಕಾಪು ಮುದಾರ ಅಂಗಡಿ ಎಷ್ಟು ದೂರ. ಸತೀಶನ್ನ ಕಾಪು ಮುದರ ಅಂಗಡಿ ಏತು ದೂರ ಅಂದ ಅಕ್ಷಯನ್ನಕ್ಕೆ ಏನಂದುಲ್ಲೇರು. ಇಲ್ಲದ ಉಲಾಯಿ ಉಂಡೆ ಉಂಡು ಅನಸೂಯ ಅಕ್ಕ. ಇಲ್ಲದ ಉಲಾಯಿ ಡಬ್ಬದೊಲಾಯಿ ಇಪ್ಪೊಡು. ಇಲ್ಲದ ಉಲಾಯಿ ಡಬ್ಬದ ಉಲಾಯಿ ಪೂರ ಇಪ್ಪೊಡು ಅವೇ ತೂಲೆಗೆ. ವಸಂತ್ ಬ್ರದರ್ ಹಲೋ ವಸಂತ್ ಬ್ರದರ್ ಲೈಕ್ ಕೊರ್ಲೆ ಬ್ರದರ್ ಅವೇ ಒನಸಾಂಡೆ ದಾದಾ ಸ್ಪೆಷಲ್. ಅನಸೂಯ ಅಕ್ಕ ಇಲ್ಲದ ಉಲಾಯಿ ಡಬ್ಬದ ಉಲಾಯಿ ಇಪ್ಪೊಡು. ಅಶೋಕನ್ನೇ ಬರ್ತೀರ ಹಾಯ್ ಅಣ್ಣನ ಕುಲೆ ಅಕ್ಕನ ಕುಲೆಗ್ ಹಾಯ್ ಅಶೋಕ್ ಬ್ರದರ್ ಲೈವ್ ಸ್ವಾಗತ ಎಂಚಲ್ಲರು ಒಣಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ ಜರಡೊಂದು ಲೈಕ್ ಕೊರ್ಲೆ ಗೊತ್ತಿಜ್ಜಿ ಎಂಕ್ ಮುದರ್ ಅಂಗಡಿ ಪನೊಂದುಲ್ಲೇರು. ಎಂಕ್ ಗೊತ್ತುಜ್ಜಿ ಮುದರ್ ಅಂಗಡಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ದಾದೆ ಕರೆಂಟ್ ಅಂದು ಮಾರೆ ಕರೆಂಟ್ ಕೆಲವು ಸರಿ ಪೋದು ಬತ್ತನ್ ಕೊರಿಯ ಪನಂದ್ರೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಟ್. ಅಶೋಕನೇ ನಮಸ್ತೆ ಪನಂದ್ರೆ ಲೈಕ್ ಡನ್. ಅಕ್ಷಯ್ ಕುಮಾರ್ ಓಕೆ ಥ್ಯಾಂಕ್ ಯು. ದಾದಾ ಕುಲೆ ಅಶೋಕನ್ನ ಅಂದು ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರು ಅವ ಅಣ್ಣನ ಕುಲೆ ಅಕ್ಕನ ಕುಲೆ ಬನ್ನಿಯಾರು. ದಾದಾ ಸ್ಪೆಷಲ್ ಅನ್ನ ಸ್ಪೆಷಲ್ ಗುಜ್ಜೆ ಅಶೋಕನ್ನ ಗುಜ್ಜೆ. ದಾದೆ ಕುಲೆ ಒಲ್ಪ ಅಂದ ಅಶೋಕನ್ನಕ್ಕೆ ಏನೊಂದುಲ್ಲೇರು ಪನ್ಯಾರತಿ ಅಲ್ಲೇ ಕೆಲವು ಮದಿಮೆ ಉಂಡತ ಎಲ್ಲ ಕೆಲವು ಮದಿಮೆ ಉಂಡತ ಪನೊಂದುಲ್ಲೇರು ಅಕ್ಷಯ್ ಬ್ರದರ್. ಎಲ್ಲ ಕೆಲವು ಮದಿಮೆ ಉಂಡಿಗೆ ಆನ್ಸರ್ ಏರ್ಲ ಕೊರ್ಜೇರತ. ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ. ಅಶೋಕನ್ನೇ ಕಣ್ಣು ಪನೊಂದುಲ್ಲೇರು ಕಣ್ಣು ಹತ್ತು ಅಳಿಲು ಪನೊಂದುಲ್ಲೇರು ಅಶೋಕನ್ನೇ ಅಳಿಲು ಹತ್ತು. ವಸಂತನ್ನೇ ತೆಲ್ತೊಂದುಲ್ಲೇರ್ಗೆ ದಾದೆಗನ್ ಗೊತ್ತುಜ್ಜಿ ಅಳಿಲು ಹತ್ತು ಕಣ್ಣುಲು ಹತ್ತು ಅಶೋಕನ್ನ. ಎಲ್ಲಿಯ ವಸ್ತಿಯವು ಇಲ್ಲಾಡು ಉಂಡತುಲೆ ಡಬ್ಬದೊಲ ಇಪ್ಪೊಡು. ಅಶೋಕನ್ನೇ ಕ್ಲೂ ಪನೊಂದುಲ್ಲೇರು ಅವೇ ಉಲಾಯಿ ಡಬ್ಬದೊಲ ಇಪ್ಪಡು ಇಲ್ಲಾಡು. ಎಂಕುಲ ಗುಜ್ಜೆ ಸ್ಪೆಷಲ್ ಪನೊಂದುಲ್ಲೇರು ವಸಂತನ್ನೇ ಅಂದ ಇಲ್ಲದನ್ನೇ ಗುಜ್ಜೆ ನಿಖಿಲ್ನ ಇಲ್ಲದನ್ನೇ ಗುಜ್ಜೆ. ಅಶೋಕನ ಇಲ್ಲಾಡು ಡಬ್ಬದೊಲ ಉಂಡತುಳ್ಳೆ ಎಲ್ಲಿ ನನ್ನ ಎಂಚ ಕ್ಲೂ ಕೊರ್ಪುನ ಒಂದು ಗೊತ್ತುಜ್ಜಿ. ಈರೆ ಪನ್ಲೆಗೆ ಪನೊಂದುಲ್ಲೇರು ಅಶೋಕನ್ನೇ ಅಡ್ಡೆ ಮಲ್ಪರ ಆಪುಂಡ ಇತ್ತ. ಅನಸೂಯ ಕಲ ಪನ್ಲೆ ಅನ್ನ ಪನೊಂದುಲ್ಲೇರು. ಕರಿಯ ಗಿಡ್ಡನಿಗೆ ಒಂದು ಬಿಳಿಯ ನಾಮ ಉದ್ದಿನ ಕಾಳುಗೆ.
ಬಾಲ್ಯದ ಎಂಚಿನ ಪುದಾರ್ ಬ್ರದರ್ DP ಪಾಡ್ದಾರ್ ಬಾಲ್ಯದ ಪುದಾರ್ ಚರಿತ್ ಅಕ್ಷಯ್ ಬ್ರದರ್ ಅಶೋಕನ್ನೇ ಪನೊಂದುಲ್ಲೆರ್ ತೊಂದುರುಗೆ ತೊಂದೂರು ಅಡ್ಡೆ ಮಲ್ಪಾರತ್ತೆ ಅಶೋಕನ್ನೇ ಹಾಯ್ ಅನಸೂಯಕ್ಕ ಪನೊಂದುಲ್ಲೆರ್ ಉದ್ದಿನ ಕಾಳು ಐತ ಆನ್ಸರ್ ಉದ್ದಿನ ಕಾಳು. ನೆಕ್ಸ್ಟ್ ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಓಕೆ ಎಡ್ಡೆ ಉಂಡು ಪನಂದುಲ್ಲೆರ್ ಅಕ್ಷಯ್ ಬ್ರದರ್ ಥ್ಯಾಂಕ್ ಯು. ಸತೀಶ್ ಅನ್ನ ಹಾಯ್ ಪನಂದುಲ್ಲೆರ್ ಸತೀಶ್ ಅನ್ನೆ ದೂರ ಪೋಯೆ ಸತೀಶ್ ಅನ್ನ ಇರೇಗ ಅಶೋಕನ್ನೇ ಹಾಯ್ ಪನಂದುಲ್ಲೆರ್ ದೂರ ಪೋಯಿರಾರು ಆರ್ ಪಿಗ್ಮಿದ ದುಡ್ಡು ಕೊರ ಪೋಯರ ಅಂದ್ ಅನಸೂಯಕ್ಕ ಓಕೆ ಪನಂದುಲ್ಲೆರ್. ನೆಕ್ಸ್ಟ್ ಕ್ವಶನ್ ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಹಾಯ್ ಅಶೋಕನ್ನ ಸತೀಶನ್ನ ಉಲ್ಲೇರಿ ಹಾಯ್ ಅಶೋಕನ್ನ ಪಂಡೇರ್. ಅನಸೂಯಕ್ಕ ಮೆಣಸ್ ಪಂಡೇರ್ ಹತ್ತು ಮೆಣಸತ್ತು ಉಲ್ಲೇರು ಪನಂದುಲ್ಲೇರು ಅಶೋಕನ್ನ ಎಂದಂದು ಉಲ್ಲೇರು ಸತೀಶನ್ನೇ ಯಾನಲ್ಲ ಪಿಗ್ಮಿದ ಕಾಸು ಕೊರಪ್ಪಯ್ಯರ ಅಂದೆನ್ನೆ ಮತ್ತೆ. ಯಾನ್ ಇಲ್ಲದ ಉಲಾಯಿ ನಾಡೊಂದುಲ್ಲೆ ಪನೊಂದುಲ್ಲೇರು ಅವು ಯಾಕಾಡ್ದ ಇವ್ರು ಇಲ್ಲದ ಉಲಾಯಿ ನಾಡೊಂದೇ ಉಲ್ಲಾರ ಅಂದ ಸತೀಶನ್ನತೆ ಒಯ್ಟ್ಲ ತಿಕ್ಕಿಜೇರೆಗ್ ಉದ್ದಿನ ಕಾಳು. ನೆಕ್ಕ ಆನ್ಸರ್ ಕೊರ್ಲೆ ಸತೀಶನ್ನ ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಡಬ್ಬ ತಿಕ್ಕಿಜೆ ಎಂದಕ್ಕೆ ಏನೊಂದಿಲ್ಲ ಅಶೋಕನ ಅರೆಗ್ ಡಬ್ಬನೇ ತಿಕ್ಕಿದ್ದು ಯಾರು ಇಲ್ಲದುಲ್ಲ ಇಬ್ರು ನಾಡೊಂದಿತ್ತೇರಿಗೆ ಡಬ್ಬ ತಿಕ್ಕಿಜೆ ಅರೆಗ್. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಅನಸೂಯಕ್ಕ ಕೂಜಲ್ ಪನೊಂದುಲ್ಲೇರು ಕೂಜಲ್ ಹತ್ತು ರಾಂಗ್ ಆನ್ಸರ್. ದಾಲ ಇಜ್ಜಿ ಸಿಕ್ಕುನು ದಾದಾ ಪನೊಂದುಲ್ಲೇರು ದಾಲ ಇಜ್ಜಿಗೆ ಬೊಕ ದಾದಾ ತಿಕ್ಕುನು ಪನೊಂದುಲ್ಲೇರು ಬೊಕ ದಾದಾ ನಾಡ್ನಿ ಸತೀಶನ್ನೇರು. ಅವು ಅಲ್ಪ ಉಂಡು ಅನ್ನ ಅಂದ ಅನಸೂಯಕ್ಕಕ್ಕೆ ಏನೊಂದುಲ್ಲೇರು ಅವು ಮಾತೇರ್ನ ಇಲ್ಲಾಡ್ಲ ಉಂಡಿ ಅನಸೂಯಕ್ಕ ಪೂರ ಆಗ್ಲ ಇಲ್ಲಾಡ್ಲ ಉಂಡು ಅವು ಬೋಡ ಹಾಪುಂಡು ಡೈಲಿ ಬೋಡ ಹಾಪುಂಡು ಅವು. ಅಶೋಕನ್ನೇ ಕ್ಲೂ ಪನೊಂದುಲ್ಲೇರು ಅವೇ ಮಾತೇರ್ನ ಇಲ್ಲಾಡ್ಲ ಉಂಡು ಡೈಲಿಗೆ ಬೋಡ ಹಾಪುಂಡು. ಅನಸೂಯಕ್ಕ ಯಾನ್ ಕೂಜಲ್ ಕೂಜಲ್ ಈರ್ ಪನ್ಯತೆ ಅಶೋಕನ್ನೇ ಪಂತೀನಿ ಸಾರಿ ಅನಸೂಯಕ್ಕ ಅಶೋಕನ್ನೇ ಪಂತೀನಿ ಮಾರೆ ಯಾನ್ ತೂತು ಜಲ ಅಶೋಕನ್ನೇ ತೆಲ್ತೊಂದುಲ್ಲೇರು ಪಂತೀನಿ ಯಾರು ಮಾರೆ ಯಾನ್ ಅನಸೂಯಕ್ಕ ಪಂಡೆ ಸಾರಿ ಅವ ಅಶೋಕನ್ನೇ ಪನ್ನಿ ಅವೇ ಎನ್ನ ಅರ್ಜೆಂಟ್ ಯಾನ್ ಈರ್ನ ಬುದಾರ ಪನ್ನಿ ಮಾರೆ. ಪಾಪದಾಗಲ ಇಲ್ಲಾಡು ಉಂಡ ಅನ್ ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರು ಆರೊಂಜಿ ಕಾಮಿಡಿ ಮಾತೇರ್ನ ಇಲ್ಲಾಡ್ಲ ಉಂಡಿ ಪಾಪದಾಗಲ ಇಲ್ಲಾಡ್ಲ ಉಂಡು ಜೋರ್ದಾಗಲ ಇಲ್ಲಾಡ್ಲ ಉಂಡು ಅವು ಡೈಲಿ ಬೋರ್ಡ್ ಹಾಪುಂಡಿ ಯೂಸ್ ಉಂಡು ಡೈಲಿ ಯೂಸ್ ಉಂಡು ಆಯ್ತು. ಚೋಟುದ್ದ ಹುಡುಗನಿಗೆ ಮಾರುದ್ದ ಪೇಟ. ಡೈಲಿ ಬೋರ್ಡ್ ಹಾಪುಂಡು ಪಾಪದಾಗಲ ಇಲ್ಲಾಡ್ಲ ಉಂಡು ಜೋರ್ದಾಗಲ ಇಲ್ಲಾಡ್ಲ ಉಂಡು ಬಾಕಿಲ ಪನೊಂದುಲ್ಲೇರು ಸತೀಶನ್ನೇ ಬಾಕಿಲ ಹತ್ತು ಸತೀಶನ್ನ.